ಓಕೆ ತೆಲಿಕೆ ಕುಡ್ಲ ತಂಡದ ಕುಲು ಇಡೀ ಕುಡ್ಲನು ಬಾರಿ ಎಡ್ಡೆ ತೆಲಿಪಾದ ಬುಡಿಯರಿಂದನ್ವೆ ಅಂಚನೆ ನಮ್ಮನ ಜಡ್ಜಸ್ ನಕ್ಲಿನ ಏತು ತೆಲಿಪಾಯಿರಂದು ಕೆನ್ಗ ಸೊ ನಮ್ಮ ಫಸ್ಟ್ ಕೇನ್ವೆ ನಮ್ಮನ ಭೋಜರಾಜ್ ವಾಮಂಜೂರ್ ಸರ್ಡ ಸರ್ ಈರ್ ಪಲ್ಲಿರೆಗೆ ಎಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ನಿಕ್ಲ ಟೀಮ್ ವರ್ಕ್ ಲಾಯ್ಕಿತ್ತು ಅಲ್ಲಿನ ಬರೀ ನೀರೇ ಕಾನ್ಸೆಪ್ಟ್ ಸರ್ ಕಾನ್ಸೆಪ್ಟ್ ಬರೀ ನೀರೇ ಕಾನ್ಸೆಪ್ಟ್ SMS ಪುರ ಒಟ್ಟು ಮಾಲ್ತು ಸಜಿಗೆ ವಜರ್ ಮಾಲ್ತು ಸರ್ ಇರು ಬರೇನ ಅಂದ ಒಟ್ಟು ಸೇರ್ ಸಜಿಗೆ ಅಂಜು ಮಲ್ಪರ್ಲ ಜನ ಓಡತ್ತೇರಲ್ಲ ಏರ್ಲಜ್ಜಿ ರಾಬು ಜೊತೆವು ಅಜ್ಜಿ ಎಡ್ಡೆ ರಾಕ್ ಬರೀತಾರೆ ಥ್ಯಾಂಕ್ ಯು ಸರ್ ಶೋಕ್ ಮಲ್ತಾರೆ ಅಲ್ಲಿನ ಶೋಕ್ ಮಲ್ತಾರೆ ಇರು ಥ್ಯಾಂಕ್ ಯು ಸರ್ ಎಡ್ಡೆ ಇರು ಪಂಚಾಯತ್ ಮತ್ತು ಕುರ್ಪಿನ ವೇ ಶೋಕ್ ಉಂಡು ಜನಕ್ಕೆ ರೀಚ್ ಮಲ್ಪರ್ ಲಾಯ್ಕ್ ಥ್ಯಾಂಕ್ ಯು ಟೋಟಲ್ ಲೈಕ್ ಆತನು ಶೋಕ್ ಆತನು ಆಲ್ ದ ಬೆಸ್ಟ್ ಓಕೆ ಸೊ ಇತ್ತೆ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಸರ್ ಈರ್ ಪಲ್ಲಿರೆಗೆ ಎಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ಇನ್ನಿತ ಪ್ರೋಗ್ರಾಮ್ ಇಂಕೊಂಚ ನಿಕ್ಲ ಪ್ರೋಗ್ರಾಮ್ ಒಂದು ಆ್ಯಕ್ಟ್ ತುನಗ ಒಂಜಿ ನಿಕುಲ್ ಈ ಲೆವೆಲ್ ಬತ್ತೆ ನಂಗೆ ಕರೆಕ್ಟ್ ಪರ್ಫಾರ್ಮೆನ್ಸ್ ಮಲ್ದ ನೆಲೆಕ್ಕೊಡು ತೋಜಿ ಒಂಜಿಲ ಮಿಸ್ಟೇಕ್ ತೋಜಿ ಎಂಕ್ ನಿಕಲ್ ಮೂಜಂತ ಕ್ಯಾರೆಕ್ಟರ್ಲ ಪರ್ಫೆಕ್ಟ್ ನಿಕಲ್ನ ಮೂಜಂತ ಕೆಮಿಸ್ಟ್ರಿಲ ಬಾಯ್ ಲಾಯ್ಕ್ ಅಂತಂದು ಮೂಜಂತ ರೋಲ್ಸ್ ಈಕ್ವಲ್ ಇತ್ತಂಡು ಇದನ್ನ ಒರೇ ಗ್ರೂಪ್ ಗ್ರೂಪ್ನಾಗ ಒರೇ ಜಾಸ್ತಿ ಬರ್ತೇವೆ ಜನ ಕಮ್ಮಿ ಬರ್ತೇವೆ ಮೂಜನ ಒಟ್ಟಿಗೆ ಒಂದಿರ್ಬೇಕು ಸ್ಕ್ರಿಪ್ಟ್ಲ ಲಾಯ್ಕ್ ಇತ್ತಂಡು ಪಂಚಸ್ಲ ಲಾಯ್ಕ್ ಇತ್ತಂಡು ಮೇಕಪ್ಲ ಲಾಯ್ಕ್ ಇತ್ತಂಡು ಅಂಚಾದ ಫುಲ್ ಮಾರ್ಕ್ಸ್ ಐ ಆಮ್ ವೆರಿ ಹ್ಯಾಪಿ ಸೂಪರ್ ಪರ್ಫಾರ್ಮೆನ್ಸ್ ವಾವ್ ಓಕೆ ನವನೀತ್ ಸರ್ ಈರ್ ಪಲ್ಲಿರೆಗೆ ಎಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ಒಂತೆ ಅಗ್ಗಿಯರ್ ಒಂತೆ ಉದ್ದ ಅಂಡು ಪಂಪಿನಿ ಅವೇನೊಂತೆ ಟ್ರಿಮ್ ಅಲ್ದಂಡ ಒಂದುವೇ ಕಾನ್ಸೆಪ್ಟ್ನ ಒಂತೆ ಕೆತ್ತದು ಒಂತೆ ಎಲ್ಲಿಯ ಮಲ್ತದಂಡ ಒಂತೆ ಬೀಸೆ ಬೀಸೆ ಪೋತುಂಡ ನಲ್ಲಾತು ತೆಲ್ತುದಲ್ಲಿ ಬೊಕ್ಕ ಇರ್ನ ಮಗೆ ಅದ್ರ ಬುದ್ಧಿವಂತೇನ ಅತಿ ಬುದ್ಧಿವಂತೇನ ಅಂದು ಗೊತ್ತಾ ಒಂದಿದ್ವಿ ಅಂಡ ಒಂದು ತೆಲಿಪುನ ಕಾರ್ಯಕ್ರಮ ಏನಿಡ್ದಾತ್ರ ಅವು ಎಂಚ ಪಂಡಲ್ಲ ನಡಪಂಡವು ತೊಂದರೆ ಇಜ್ಜವು ಬೊಕ್ಕ ಆ್ಯಪಲ್ ಬಾರಿ ಪೊರ್ಲುಡು ತೆಲ್ಪಾಂಡೆ ಗರಂ ಮಸಾಲೆ ಇಡ್ಲಿ ಹರ್ಭಜನ್ ಸಿಂಗ್ ಪೂರ ಪಂಚಿತ್ತಂಡು ಮಸ್ತ್ ಪಂಚುಲಿ ಇತ್ತಂಡು ಅವನಂತ ಬೀಸೆ ಬೀಸೆ ಕೊಡ್ತು ಎಡ್ಡೆ ಆಯ್ತು ಬೊಕ್ಕ ಬೀಫರ್ ಬರ್ಸ ಇಡೇಟ್ ಪಂಡರ್ ಅವೇ ಬರ್ಸ ಬತ್ತನಂದು ಆಂಡ ಅರ್ನ ಪಂಚ ಒಂದು ಉಪ್ಪುನಾಗ ಈರ್ ಪಂಡು ಕೊರ್ನಾಗ ಐತ ಗ್ರಿಪ್ಪು ಪೋಪುಂಡು ಒಂದು ಬಣ್ಣಿಯ ನಾವು ಈ ಕೆಲವು ಸಲ ಸ್ಕ್ರಿಪ್ಟ್ ಮಲ್ಪುನಾಗ ಇಡೇಟ್ ಪಾಡ್ನಲ್ಲ ಒಂಜಿ ಕೆಪಾಸಿಟಿ ಒಂಜಿ ಹಾಸ್ಯ ಕಲಾವಿದೆ ಅಂತ ಪಂಡ ಆಡ ಪ್ರತ್ಯುತ್ಪನ್ನ ಮತಿ ಇಂದ ಮನ್ಪಿನಿ ಅವಲೇ ಸ್ಪಾಟೆಡ್ ಆನ್ ದಿ ಸ್ಪಾಟ್ ಅವು ಬರ್ಪಿನ ನಿಜವಾದ ಒಂಜಿ ಕಾಮಿಡಿಯನ್ನ ಒಂಜಿ ಲಕ್ಷಣವು ಇರಡ ಉಂಡವು ಅಂಡ ಈ ಸಂದರ್ಭಡವು ಐಕ ಹೊಂದಿಕೆ ಆಯ್ಜಿಂದ ಮನ್ಪಿನಿ ಮುಜ್ಜಂತಲ ಕಾಂಬಿನೇಷನ್ ಎಡ್ಡೆ ಉಂಡು ಬೊಕ್ಕ ಎಡ್ಡೆ ಕಲಾವಿದೇರು ನಕುಲ್ನಿಕುಲು ಬೊಕ್ಕ ಕಾಮಿಡಿ ಮಲ್ಪರೆ ಬಂಗವು ಇತ್ತ ಇರ್ ಹೆಚ್ಚಾದ ವಿಲನ್ ಮಲ್ಪನಾರದ ಅನ್ನ ಗೊತ್ತು ಜಂಕ್ ಅಂಡ ವಿಲನ್ ಪಾತ್ರಲಿ ಬಾರಿ ಎಡ್ಡೆ ಒಮ್ಮು ನಂಚಿನ ರೋಲ್ ದಯಪಂಡ ಒರಿ ಕಲಾವಿದೆ ಎಂದು ಪಂಡಿ ಬಕ್ಕಾಯೆ ವಾ ಪಾತ್ರ ಕೊರ್ಂಡಲ ಅವೇನು ಮಲ್ಪರೆ ತಯಾರುಪ್ಪು ನಂಚಿನ ಒಂಜಿ ವ್ಯಕ್ತಿತ್ವ ಉಪ್ಪುಂಡು ಮುಜ್ಜಂತಲ ಕಾಂಬಿನೇಷನ್ ಎಡ್ಡೆ ಎತ್ತಂಡು ನೆಕ್ಸ್ಟ್ ರೌಂಡ್ ನಿಕುಲು ಬಲೆ ಎಂದು ನಿಖಿಲೆಗೆ ಅಭಿನಂದನೆ ಕೊರೊಂಡು ಓಕೆ ಥ್ಯಾಂಕ್ ಯು ಜಡ್ಜಸ್ ಓಕೆ ಸೊ ಮೂಜಿ ಜನ ಜಡ್ಜಸ್ ನಕ್ಲ ಕಾಮೆಂಟ್ಸ್ ಕೇಂಡಿ ಬೊಕ್ಕ ನಿಕ್ಲಿಗೆ ಎಂಚ ಒಂದುಂಡು ಸೆಲೆಕ್ಟ್ ಆಗಿರಲ್ಲ ಒಲ್ಲ ನೋಕುದು ಪಾಡುವೇರಂದು ಒಂಚೂರು ಧೈರ್ಯ ಬರ್ತದೆ ಎಸ್ ಅವು ವಿಜಯನಾಥ್ ಶೆಟ್ರನ ಆರ್ ಪಣ್ಯ ಕಮೆಂಟ್ಸ್ ಇಡು ನಿಕ್ಲಿಗೆ ಒಂಚೂರು ಖಂಡಿತವಾದ್ಲ ಒಂಚೂರು ಹೋಪ್ಸ್ ಬರ್ತದೆ ನನಗೆ ಗೊತ್ತಿಚ್ಚಿ ಓಕೆ ಅಪ್ಪ ಎನಿವೇಸ್ ದುಂಬುದ ರೌಂಡ್ ಸೆಲೆಕ್ಟ್ ಆಯರ್ಡ ಎಡ್ಡೆ ರೀತಿದ ಇಂಚಿತ್ನೇ ಪಂಡ ಉಂದೆರ್ದ ಎಡ್ಡೆನೆ ಪರ್ಫಾರ್ಮೆನ್ಸ್ ಮಾಡ್ತಿದ್ದೆ ಎಂಕ್ಲೇನ್ ಮಾತ್ರ ಬಂಜರ ತೆಲ್ಪಾಡುಂದಕ್ಕೆ ಏನಂದಿಲ್ಲ ಅಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು